ಹೇ ಫ್ಯಾಮ್ ವೆಲ್ಕಮ್ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಮತ್ತೆಲ್ಲ ಎಂಚೆಲ್ಲರೂ ನಮ್ಕಲಂತೂ ಮಸ್ತ್ ಹುಷಾರುಲ್ಲ ಇಲ್ಲಿ 11 ಹಿಡಿದು ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಪೂರ ಬೇಲ್ಯಾಂಡ್ ಬಿಕಾಸ್ ಇಲ್ಲಿ ಗ್ರಹಣ ಆಯ್ತಾ ಖಗ್ರಾಸ ಚಂದ್ರಗ್ರಹಣಗೆ ಇಲ್ಲಿ ಪಂಡ ಚಂದ್ರದೇವಿರು ರೆಡ್ ಅದು ಕನ್ವರ್ಟ್ ಆಪೇರಿಗೆ ಸಂಚ ನೈಟ್ 9:55 ಸ್ಟಾರ್ಟ್ ಬಂದ್ಬೇರೆ 9:05 ಪೂರ ಕೆಲವ್ರು ಹೇಳ್ತೀವಿ 9:52 ಸ್ಟಾರ್ಟ್ ಒಂಜಾರೆ ಮುಕ್ಕಾಲಾಗ ಮುಗಿಪುಣ್ಣೆ ಒಂದು ಜಾರನಾಗ ಮುಗಿಪು ನೈಟ್. ಸೊ ಎಕ್ಲಿ ಮಧ್ಯಾಹ್ನ ಬುಕ್ಕ 1 ಗಂಟೆ ಬುಕ್ಕನೆ ಮನಸ್ಸು ಪೂರ ಮಲ್ಪುನ ಬುಡೋಡು ಹಾಕ್ಬೋದು ಹೋಗ್ಲಿ ಪೂರ ಓಕೆ ಪೂರಲ್ಲಿ ಆದ ಫ್ರೂಟ್ಸ್ ಪೂರ ಬಬ್ಬುಶುಗ್ಲ 1 ಗಂಟೆ ಮಂಚೆಲ್ಲ ಪೂರ ಬೇಲೆ ಎಲ್ಲ ಒರೆಸುನ ಹಡಪುನ ವೀದು ಪೂರ ಅದು ಬುಕ್ಕ ದೇವರ ಸ್ಟ್ಯಾಂಡ್ ಕ್ಲೀನ್ ಮಲ್ಪುನ ಪ್ರತಿ ಒಂಜಿ ಬೇಲೆ ಎಲ್ಲ ಅಂಡೆ ಮನಸ್ಸು ಒಂಜಿ ಬಾಕಿ ಸೀರಿಯಸ್ಲಿ ಅವೇನ ಪಂಡ ಉಪವಾಸ ಇತ್ತಿನಲ್ಲಿ ನಮಕ್ ಉಪ್ಪಣ ತಿನ್ನರ ಬಲ್ಲಿಂದ ಇತ್ತಿನಲ್ಲಿ ನಮಕ್ ಬಡವು ಜಾಸ್ತಿ ಆಗ ಅವೇ ಆ ಪೊರ್ತು ಕರಿನೇಟ್ ಬುಕ್ಕನೆ ಬಡಪುನ ಈಗ ತುಂಬ ಬಡ ಪೂಜೆ ಇಲ್ಲಿ ಗೊಲ್ಪಕ್ಕೆ ದಾನ ಮಲ್ದಿಜೆ ಚಾಯಕ್ಲ ಸೊ ಆಂಡಲ ಬಡವಿತ್ತು ಅದ್ರ ವಿಷಯ ಗೊತ್ತಿಚ್ಚು ಅವಲ್ಚನೆ ಪಡ ತಿನ್ನರ ಬಲ್ಲಿ ಪನ್ಪುನಪ್ಪಾಗ ಜಾಸ್ತಿ ಬಡಪು ತಿನ್ನೋಡು ಈತ ಪೊರ್ತುದುಲ ತಿನ್ನೋಡು ಪನ್ನಾಗ ನಮಗೆ ಬಡವೇ ಆಪುಜಿ ಅಂಚ ಪ್ರಾಂಶಿ ಮಲ್ಪುರ ಮೇ ಪದ ಅಂಡೆ ಇಲ್ಲ ಬೇಗಲಕ್ಕ ಪೂರ ಬೇಲೆ ಕುಂಟಾಡ್ದು ಆಯ್ತು ಪೂರ ಬೇಲೆ ಅಂಡೆ ಅಂಚದ್ದು ಒಂಚೂರು ಸಮಾಧಾನ ಬೊಕ್ಕೊಂಜಿ ಖುಷಿ ಮಾಡಿಲಿ ಅಡಿಗೆ ಮಲ್ಪರಿಚ್ಚಿ ರಾತ್ರಿ ಊಟ ಎಲ್ಲ ಊಟ ನಿಜನ ಅಡಿಗೆ ಮಲ್ಪ ನೀರು ಮಲ್ಪಡಾಪನ ಬಟ್ ಕೌಲು ಒಂಜಿ ಖುಷಿ ಉಂಡು ಅಡಿಗೆ ಮಲ್ಪರಿಚ್ಚಿ ಬಡ ಅಂಡದ ಮಲ್ಪ ಫ್ರೂಟ್ಸ್ ಐತಿ ನೋಡತ್ತಿ ಅಂಚ ಬೊಕ್ಕ ಕೆಲವೊಂದು ರಾಶಿಗೂ ಕಷ್ಟ ಉಂಡು ಪ್ರಪಂಚದೈತೆ ಕೆಲವುದೈಕ ಫಲ ಶುಭ ಫಲ ಮಿಶ್ರ ಫಲ ಬೊಕ್ಕ ಅಂಚ ಪುರ ಇಪ್ಪುಂಡದ ಒಂಜಿ 4 ರಾಶಿಗೆ ಶುಭ ಫಲ 4 ರಾಶಿಗೆ ಮಿಶ್ರ ಫಲ 4 ರಾಶಿಗೆ ಅಶುಭ ಫಲ ಅಂದು ಸೊ ಅಂಚ ಅವ ಪೂರ ತುಯ್ಯನ ಸೊ ಇಲ್ಕು ಗ್ರಹಣದ ಅಪಗ ಏನ ಪೂರ ಮಲ್ಪಟ್ಟು ಬಂದು ಸೀರಿಯಸ್ ಅಲ್ಲ ಗೊತ್ತಿಜ್ಜೆ ನಾನು ಅಕ್ಕಲ ಮಕ್ಕಳು ಚೂರು ಕೇಳಿದೆ ಮಾಮಿಡ ಪೂರ ಕೇಳಿ ಒಂಚೂರು ಓಕೆ ಅಂದ್ರೆ ಇಲ್ಕೋ ತೆರಿನಾತೆ ಅನ್ನೋ ಮಲ್ಪೆ ತಿಲ್ಪುನ ಪೂರ ತಿಳ್ಪುಜೆ ಬಟ್ ಏನು ಮಲ್ಪನ ಮಲ್ಪ ಪಾತ್ರೆ ತೂನಾಯಿದ ಪಾತ್ರೆ ಐಟಮ್ದೆಲ್ಲ ಮಂತ ಪೂರ ತೆಗ್ದಿದ್ದು ಮುಗಿತು ಬಿಡ್ಬೋದು ಇದು ಮನಸ್ಸಾಗಿ ಕೂಟರಪ್ಪ ಪೂರ ಕ್ಲೀನ್ ಮಾಡ್ತು ಕಿಚನ್ ಪೂರ ಕ್ಲೀನ್ ಮಾಡ್ತು ಬಿಡೋಡು ఒక గ్రహణ బుగ్గిల ಇರ್ದು ಕಾಂಬಿ ನೀರು ತಲ್ತದ್ದು ಕೂಡ ಇಲ್ಲಿ ಕ್ಲೀನ್ ಮಾಡ್ತದೆ ಇದು ಬುಕ್ಕ ಅಡಿಗೆ ಸ್ಟಾರ್ಟ್ ಮಾಡ್ಕೊಡೋದ ಎಲ್ಲ ಬೇರೆಗೆ ನೀವಿತ್ತು ನೈಟಿಗೆ ಕೊಂಚ ಹೆಲ್ಪ್ ಆಗ್ಬೋದು ಕಣ್ಣ ಅಡಿಗೆ ಪುರ ಮಲ್ಪಾರಲ್ಲ ಬೇಗಲ ಹಾಕಿದ್ರೆ ಮೀಯರ ಪುರ ಮೀದು ಅಡಿಗೆ ಪುರ ಚಾ ತೆಗೆದು ಪುರ ಮಾಡ್ಕೊಡೋದೆಲ್ಲ ಬಲ್ಪು ಅಂಚ ಓಕೆ ಗೈಸ್ ಬ್ಲಾಗಿಂಗ್ ಕಂಟಿನ್ಯೂ ಮಲ್ಪ ಏ ದಾದಾ ಓಯ್ ಸೌಂಡ್ ಮೆಲ್ಲದಿಲ್ಲ ಮೆಲ್ಲ ಸೌಂಡ್ ಮೆಲ್ಲದಿಲ್ಲ ಬಣ್ಣ ಜಾಸ್ತಿ ದೀಪ ಬಾಬುಶ್ನ ಮೆಲ್ಲ ಬೀನ್ಸ್ ಬೀನ್ಸ್ ದಾದಾ ರಾಕಡಿಯರ್ ಚಾಕ್ಲೇಟ್ ಅಜ್ಜಿತ್ತಿಲ್ಲ ಚಾಕ್ಲೇಟ್ ಇಜ್ಜೆ ಕಡಿತ್ನ ಪೂರ ಕೊರಿಯನ್ ಇಜ್ಜಿ ಖಾಲಿ ನೀವಂತೂ ಇಲ್ಲಿ ಈ ಐಟು ಪೂರ ಹುಷಾರಲ್ಲದ ಎಂಕು ಕೊರ್ಲೆ ಎಂದು ದುಡ್ಡು ಬಾಲೆ ಚಾಕ್ಲೇಟ್ ಎಂಕು ಕೊರ್ಲೆ ಅಮ್ಮ ಪ್ಲೀಸ್ ಬಂದು ಕೈ ಮುಗ್ಗಿಲ್ಲ ರಿಮೋಟ್ ತಿರ್ತದೆ ಮುಗಿಲ್ಲ ಅಮ್ಮನ ಕಾರ್ ಬತ್ಲೆ ಬಾಂಬೋ ಗುಡ್ ಬಾಯ್ ಇಲ್ಲಿ ಬಿದ್ದ ವೆದರ್ ಇಲ್ಚೊಂಡು ಗೈಸ್ ದೊಂಬು ಸೇಮ್ ಅಲ್ಲಿ ಕಿಚನ್ದ ಕಂಡಿಡ್ದು ಇಲ್ಲಿಗೆ ತೋಪೋದಿಲ್ಲ ಬಿಕಾಸ್ ಪಿದೈ ಪೂರ ಹಾಪುಜಿ ಪಿದೈ ಪೂರ ಬಬುಶುಲ ಎನ್ನೊಟ್ಟಿಗೂ ಪಿದೈ ಬರ್ಪೆ ಬೊಕ್ಕ ಅಲ್ಲಿ ಒಯ್ತೊಂದು ಬರೋದು ನನಗೆ ಕೊಂಚ ಮಲ್ಲ ಕಷ್ಟವು ಈ ಆ್ಯಕ್ಚುಲಿ ಪಾನ ನನಗೆ ಕೊಂಚ ಜೈಲು ಪಾಡ್ಲೆ ಕನಾಯ್ತಂದ್ರೆ ಪಂಡ ಡೋರ್ ಪಾಡ್ದು ಕುಲ್ಲೋಡು ಪಿದೈ ಪೋಂಡ ಬೊಕ್ಕೆ ನಮಗೆ ಪಿದೈ ಹೊರ ಪೋಂಡ ಬೊಕ್ಕ ಒಲೆ ಬರ್ಪುಜಿ ಇನ್ನೊಂದು ಏಜು ಕಷ್ಟಪಟ್ಟು ಇಡೀ ಗ್ರೌಂಡ್ ರೋಡ್ ಪೂರ ಗೊಬ್ಬುದು ಡ್ರೆಸ್ ಒಂಜಿ ರಾಶಿ ಮಣ್ಣು ಬಂತು ಬತ್ತದು ಬೊಕ್ಕೆ ಇದಕ್ಕೆ ಮೊಲೆಲ್ ಪತ್ತೊಂದು ಆಯ್ನ ಬೇರೆ ಬಲ್ಪರ್ಲ ಸಾಧ್ಯ ತೀರುಚಿ ಏತ ಬಲ್ಪುನ ಆಯ್ನ ಬೇರೆ ಅಂಚಾಲ ಡೋರ್ ತೆಪ್ಪುನೇ ಇಜ್ಜಿ ಬಯ್ಯ ಗೊರ ತೆಪ್ಪುನ ಚೂರು ಕೊಡ್ತು ಅವಳ ಆಯ್ನ ಹೆಚ್ಚು ಮೊಬೈಲ್ ಕೊಡ್ತೀವಿ ಅನ್ಬೋದು ರಪ್ಪ ಬರ್ತು ಇದೇ ಒಲ್ಲ ಪೋರ್ ಇತ್ತಲ್ಲ ಏನಾಳ ಅರ್ಜೆಂಟ್ ಇತ್ತಲ್ಲ ನೀರು ಬಿಟ್ರಲ್ಲ ಅಥವಾ ವೇಸ್ಟ್ ತಕ್ಕರಿತ್ತಲ್ಲ ಪುರ ಮಾತ್ರ ಅಂಚ ಮಲ್ತ ಮೊಬೈಲ್ ಕೊಡ್ತೀವಿ ಅನ್ ರಪ್ಪ ಹೋಗ್ತು ಬತ್ಲಗಾರಪ್ಪ ಬಾಕಿಲ್ ಬೇಡ ಮೊಬೈಲ್ಗೆ ತೋ ಇದೆಲ್ಲ ಏರಿ ಪಿರೋಡ್ ಬಲ್ಪುಲ ಕಷ್ಟ ಅಪ್ಲ ಅದಲ್ಲಿ ಪುರ ಪತ್ತೊಂದು ಆಯ್ನ ಬೇರೆ ಫೋನಾಗ ಸಂಡೆ ಏನು ಬಾಬುಶುಗ್ ಮಸ್ತ್ ಫೋರ್ಸ್ ಮಾಡ್ತೆ ಒನಸ್ ಮಲ್ಪೊಂದು ಇಜ್ಜಿ ಒನಸ್ ಮಲ್ಪರ್ನಕ್ಕೆ ಇಂಜಿ ಮಾಡ್ದದೀಯ ಬಟ್ಟಲ್ಡು ಏನಾಡ್ಪಾಡ ಒಂಜಿ ಸ್ಪೂನ್ ಒಂಜಿ ಚಮಚ ಬಾರ್ದಿತ್ತೆ ಉಪ್ಪು ಬುರ್ಚಿ ಬಂಡೆ ಒಂಜಿ ಖಾಲಿ ಒಂಜಿ ತಟ್ಟಗಡೆ ಒಂಜಿ ಇಡ್ಲಿ ಪೆಟ್ಟು ತಟ್ಟಕಪಣ ಮರತ್ತೊಂದು ತಟ್ಟಗೆ ಜೈಟ್ ಒಂಜಿ ಪೆಟ್ಟು ಆ ಪೆಟ್ಟು ಒಂಜಿ ಚಮಚದಲ್ಲಿ 2 ಚಮಚ ಉಪ್ಪಾಡಿ
ಇತ್ತೆ ತೂಪಾರಾಣಿ ಪ್ಲ್ಯಾನ್ ಬಟ್ ಅಲ್ಲಿ ಗಾಲಿ ಅವನು ಬತ್ತು ಪೆಟ್ಟಿಗೆ ಏತು ಮರ್ಯಾದಿಂಡದ ಹಾಂ ಅದ ಹೊಸ ಅಂದದ ಹಾಂ ಅಂದ ಅನ ಅಭಿಷ ಮುಂದಲ್ಲ ಈ ರಿಮೋಟ್ ಕೈಟ್ಟು ಬೋಡೇನಾ ಹಾಂ ಹಾಕ್ಯಾರ ಜನಂಡ ಮಗನೇ ಮಗನೇ ಮಗನಿಗೆ ಕೋಪ ಬೈದ್ರಿ ನಿನ್ನ ಮಗಕ್ಕೆ ಕಣ್ಣು ನೀರುಂಡು ಒರಶಿಲಮ್ಮ ಕಣ್ಣು ನೀರುಂಡು ಮಗ ಬಂದಿದೆ ಅಮ್ಮ ಹಾಕಿನಿ ಒಂದಮ್ಮ ಒಡೆ ಹಾಕಿನಿ ನಾಟಕ ಮಲ್ಪೆ ಯಾರು ಹಾಕೋಣ ಮೆಲ್ಲ ಹಾಕೊಂಡು ನಾನು ಜೋರು ಹಾಕುದು ಹಾಕಿ ನೈಟ್ ಬಂಜಿಗೆ ನುಪ್ಪು ಬೈಜ ಬೊಂಬ ಗುಡ್ಡು ಬಾಯ್ ಗೋಣ ಪೆಟ್ಟಕ್ಕೆ ಮರ್ಯಾದೆ ತುಲೆ ಗೈಸ್ ವನಸಂಜಿ ಬಂಜಿಗೆ ಹೋಣು ನಲ್ಲೆ ಪೆಟ್ಟು ತಿನ್ನಲ್ಲ ಉಪ್ಪು ಹೋಣದ ಹಂಗೆ ಸಮಾಧಾನ ಬುಕ್ಕ ದಾಲ ತಿನ್ಪುಜೆ ವನಸ್ಸು ಪೂರ ಒಂಜಿ ದೇವೇನೆ ವನಸ್ಸು ಪಂಡಾಡು ಒಂಜಿ ಮೈಲಿ ದೂರ ಬಲ್ಪೆ ವನಸೆ ಹಾಪುಜಿ ಚಾಕ್ಲೇಟ್ ಪೂರ ಕೊಲ್ಲ ಹಂಗಂತ ತಿಂದೆ ಒಬ್ಬರು ಶೋಕ್ ತಿಂತು ಒಬ್ಬರು ಅಪ್ಪ ಮುಗಿ ಉಳ್ಳ ಮನಸ್ಸು ಮಲ್ಪು ಬಂದಾಗ ನಮಗೆ ಕೋಪ ಅರ್ಪು ಅನ್ಸ ಬುಕ್ಕ ನಾನು ಆಡುವೇರ ಪ್ರಾಣಿಶಲ ಜೈದೇರು ಇದಾಗಲ್ಲ ಅಕ್ಕೂರು ಗಂಟೆ ಬಲ್ಯಾರು ಅಂಚೆ ನಾನು ಚೂರು ಬೇಲೆ ಹಾಕಿ ಬಟ್ ನಾನು ಬೇರೆ ಪುರ ಆತು ಒಂಚೂರು ಬಾತ್ರೂಮ್ ಒಂಚೂರು ವಾಶ್ ಮಾಡ್ಕೊಂಡು ಒಪ್ಪ ಮಂತ ಪಕ್ಕ ತಿಕ್ಕು ಬಾಯ್ ಓಕೆ ಗಾಯ್ಸ್ ನಾನು ಬುರಾಣಿ ಪ್ರಾನ್ಸಿಗೆ ಒಂದು ಅಂಗನವಾಡಿ ಫುಡ್ ಕೊಡ್ತಾರೆ ಅಮೃತ ನ್ಯೂಟ್ರಿ ಮಿಕ್ಸ್ ಸೊ ಒಂದು ಫುಡ್ಡು ನಾನು ಕೂಡ ಇದಕ್ಕೆ ಪೋಲಾಗ ಬಾಬುಶ್ನ ಸ್ಕೂಲ್ಡು ಓಣಂ ಸೆಲೆಬ್ರೇಷನ್ ಇತ್ತು ಸ್ವಲ್ಪ ಪೋಲ ಟೀಚರ್ ಉಂಡೆ ಬಂತದ್ದು ಜೋಕ್ಲಿ ಕೋರೋದು ಇತ್ತೀರ ಈಗ ಅವಂತದ್ದು ಯಾವ್ದು ಪಾಯಸ ಲೆಕ್ಕ ಮಲ್ತು ಪ್ರಾನ್ಸಿಗೆ ಮಲ್ಲಿ ಲೆಕ್ಕ ಮಲ್ತು ಕೋರೋದಿತ್ತು ಅದ ಸೊ ಉಂಡೆ ಮಲ್ತು ಕೊರೋಂತೀರಿ ಬಾಬುಶ್ಗೊಂದು ಇಷ್ಟಗೆ ಎಲ್ಲ ಅವ್ನು ಟೀಚರ್ ಗಡಿ ಬೋದ್ಕೇನು ಅಂತ ಆನ್ಲೈತೆ ಮಲ್ತೀನಿ ಅಮೃತ ನ್ಯೂಟ್ರಿ ಮಿಕ್ಸ್ ಅದ ಒಂದು ಉಂಡೆ ಮಲ್ತಲ್ಲಕ ಮಸ್ತ್ ಟೇಸ್ಟ್ ಆಪ್ನು ಓಲ ಶುಗರ್ ಆ್ಯಡ್ ಮಲ್ಪೋಡು ಓಲ ಆ್ಯಡ್ ಮಲ್ಪೋಡು ಬಂದಿಜ್ಜಿ ಇಂಚಿನ ಒಂದು 2 ಉಂಡೆ ಮಲ್ತ್ಕೊಂಡು ತಿನ್ಪೆ ಪಕ್ಕ ಪ್ರಾನ್ಸಿಗೆ ಇಟ್ಟು ಉಂಡದ ಸುಮಾರು ಇಂಚು ದಿನ ಕೋರ ಇಂಚ ಮಲ್ತ್ಕೊಂಡು ಪಕ್ಕ ಸ್ಕೂಲ್ ಮಲ್ತ್ಕೊಳ್ಪೇರ ಅದ ಇಂಚಿರ್ತಾರೆ ಅಲ್ಲೊಂಜಿ 2 ಮಲ್ತದ್ದು ಕೊರ್ಕಾಯಗ ತಿನ್ಪೆ ಇಷ್ಟ ಬೊಕ ದಾಯ ಬೊಕಡೆ ಜೋಕ್ ಒರಿದು ಒಳ್ಳೆ ಎಕ್ಸ್ಪೈರ್ ಪಾಪ ಬಂದಿದೆ ಡೇಟ್ ಉಂಟು ಕಾಡ್ತೇನೆ ನಾನು ಒಂಜಿ 2-3 ಮಂತ್ಸ್ ಎಕ್ಸ್ಪೈರ್ ಹಾಕೊಂಡು ಯಾಕೆ ತುಂಬ ಖಾಲಿ ಮಲ್ತರ ಜೋಕ್ಲನ್ನ ತಿನ್ಪದ ಸಂಚ ಉಳ್ಳೆ ಮಲ್ತದಿಯೇ ದಾಲ ಫ್ರೈ ಪೂರ ಮಲ್ಪರ ದಾಲೆಜ್ಜಿ ಜಸ್ಟ್ ಇಂಚನೆ ಪೊಡಿ ಪಾಡ್ಲು ನೀರು ಪಾಡ್ಲು ಮಿಕ್ಸ್ ಮಲ್ತದ್ದು ಉಂಡೆ ಮಲ್ತು ಕೊಟ್ಟು ಜೋಕ್ಲಿ ಎಲ್ಲ ಪ್ರಾನ್ಶಿಲ್ತುಲೆ ಪ್ರಾನ್ಶಿಮ ಬೆಡಿ ಪತ್ತದು ಗೊಬ್ಬೊಂದುಲೇರು ಇತ್ತೆ ಫೋನ್ದ ಫ್ಲ್ಯಾಶ್ ಪಾಡ್ದೆ ಸೊ ಅಲು ಏನ ಫೋನ್ ಪತ್ತರ ಬರ್ಪೋಲು ದ ಪ್ರಾನ್ಶಿ ಗೋ ಬ್ಯಾಕ್ ಪಿರ ಬೋಡು ಕಣ್ಣಿಗೆ ಲೈಟ್ ಆಗುಲತ್ತೆ ಚೂರು ಪಿರ ಹೊತ್ತಲೆ ಅಂಚಮಾ ನೀರ ಬೆಡಿ ಉಳ್ಳು ಬಿಡಿ ಬೆಡಿನ ಕುഞ്ഞേ ಬಂಗಳೋ ಬಂಗಾರ ಇನ್ನು ಅಣ್ಣನ ಡ್ರೆಸ್ ಪಾಡ್ತೀನಿ ಈಗೆಲ್ಲ ಪ್ರಾಂಶಿ ಬಾಬುಶ್ನ 1 ಇಯರ್ದ ಬರ್ಡೇಗೆ ఆయన ಅಜ್ಜ ಕೊಡ್ತಾನ ಡ್ರೆಸ್ ಒಂದು ಅವೇನಿತ್ತೆ ನಾಳೆಗೆ ಪಾಡ್ಲಿ ಅಲ್ಲಿ ಆಗಿರ್ಲಿ ಆಪುಂಡತ 1 ವರ್ಷದ ಬರ್ಡೇಗೆ ಆಪು ನಾವು ಮೊಲಗಿತ್ತೆ ಸರಿ ಆಪು ಗೋಕಂಜಿ ಗೈಸ್ ಒಂದು ವಿಷಯ ಶೇರ್ ಮಾಡಿ ಬರೀತಿಲ್ಲ ಜೋಕಲ್ಲ ಸೌಂಡ್ ಚೂರು ಡಿಸ್ಟರ್ಬ್ ಆಗು ಪ್ರಾಂಶಿ ಏನಪ್ಪ ಅಂಡ ಎಂಕ್ ಎಲ್ಲ ಕ್ಲೋಸ್ ಫ್ರೆಂಡ್ಸ್ ಒಂದಿರ ಅಡ್ಡು ಜನ ಅಕ್ಕಲ್ ಪಂಡೆ ಜಸ್ಟ್ ಇಂಚೆ ತುಳುಟು ವ್ಲಾಗ್ ಮಲ್ಪೊಡ್ಚಿಯ ತುಳುಟು ವ್ಲಾಗ್ ಮಲ್ತಿಲ್ಲ ವ್ಯೂಸ್ ಕಡಿಮೆ ಬರ್ಪೋನು ತುಳುತ್ತಕ್ಲೆಗೆ ಆತು ಬೇಗ ಸಪೋರ್ಟ್ ಸಿಕ್ಕುಜಿ ಅಂಚವರ ಅಂಡೆ ಅವರ ಮೈಂಡವರ ಡೈವರ್ಟ್ ಆಂಡು ಚುರುತ್ತು ಬಾಬುಶು ಮೈಂಡವರ ಡೈವರ್ಟ್ ಆಂಡು ಪಂಡ ಅಂದೋಡ ಅಂದಾಂಡು ಆದಿಪ್ಪು ತುಳುಟು ವ್ಲಾಗ್ ಮಲ್ತಿನ ಬೇಗ್ಲಿಗೆ ಈತು ಯಾನೊಂದು 70 ಎಪ್ಪೋ ವೀಡಿಯೋ ಪಾಡಿಯ ಬಟ್ ಇಲ್ಲಿ ಕಾತದಲ್ಲ ಸಕ್ಸಸ್ ತಿಕ್ಕಿಜಿ ಪಂಡ ಫಸ್ಟ್ ಗೇರೆಗ್ಲ ತಿಕ್ಕುಜಿ ನಾನು ಫಸ್ಟ್ ವ್ಲಾಗ್ ಕೂಡ ಕಂತೆ ಫಸ್ಟ್ ಗೇರೆಗ್ಲ ಸಕ್ಸಸ್ ತಿಕ್ಕುಜಿ ತೋಜಲ 2 ಇಯರ್ 3 ಇಯರ್ 4 ಇಯರ್ 5 ಇಯರ್ ಹತ್ಲಕಲ್ಲು ಉಲ್ಲೇರ ಇದಕ್ಕೊಂದು ಚೂರು ಅಕ್ಕಲ್ಲ ಚಾನಲ್ ಇಂಪ್ರೂವ್ ಆಗೋದಿಲ್ಲ ಸೊ ಅಂಚಿನೆಲ್ಲ ಚಾನಲ್ ಇಂಪ್ರೂವ್ ಆವು ಇತ್ತೆ ಹೊರಟೆ ತಿಕ್ಕೊಡು ಬಂದದಾಲೆ ಒಂದು ಮಲ್ಪುಜಿ ಕಾತು ಬೇಗಲೆ ರೀಚ್ ಆವಡು ಬಂದು ಬರದಾಲಿಜ್ಜಿ ಒಂಜಿ ಎಂಕ್ ಎಲ್ಲ ಭಾಷೆ ತುಳು ಏನು ಪಾತಿರು ತುಳು ಏನು ಎಲ್ಲಿರ್ದು ಮಲ್ಲನ ಊಟಲ್ಲ ಎಲ್ಲ ಭಾಷೆ ನಾವು ಹುಟ್ಟುನಾಗ ಏನ ಪಪ್ಪ ಮೇನಡ ಫಸ್ಟ್ ಪಾತಿರ್ನ ಭಾಷೆಲ್ಲ ತುಳು ಮದುವೆ ಹಿಡಿದಕ್ಕೆ ಎಲ್ಲ ಕಂಡನಡೆ ಏನು ಪಾತಿರ್ನ ಭಾಷೆಲ್ಲ ತುಳು ಎಲ್ಲ ಜೋಕುಂಡಲ ಪಾತಿರ್ನ ಭಾಷೆ ತುಳು ಸೊ ಎಂಕ್ ತುಳು ಇಷ್ಟ ಎಲ್ಲ ಭಾಷೆ ಅವೇನು ಪ್ರತಿ ಒಂದು ಕನ್ನಡ ಎಂಕ್ ಇಷ್ಟ ಹೆಚ್ಚು ಮಲ್ಪುಜಿ ಸೊ ಏನು ಕಾಲದಲ್ಲಿ ಪೂರ ಕನ್ನಡ ಮೀಡಿಯಂ ಶಾಲೆಡೆ ಕನ್ನಡ ಗೌರ್ಮೆಂಟ್ ಸ್ಕೂಲ್ ಅವ್ರು ಕನ್ನಡಲ್ಲೇ ಅಂತ ಪಾತಿರ್ನ ಜಾಸ್ತಿ ಸೊ ಅಂಚ ಅವಳ ಬೋಡು ಕನ್ನಡ ಇಂಗ್ಲೀಷ್ ಹಿಂದಿ ಪೂರ ಭಾಷೆಲ್ಲ ಬೋಡು ಅಂಚಪ್ಪ ನಮ್ಮ ಭಾಷೆ ನಾವು ಬಿಟ್ರೆ ಅಪ್ಪುಜಿ ಸೊ ತುಳು ಇಷ್ಟ ಏನು ತುಳುಟೆ ಬ್ಲಾಗ್ ಮಲ್ಪೆಲ್ಲ ತುಳುಟೆ ಫಸ್ಟಿಗೆ ಶಾರ್ಟ್ ಮಿನಿ ಬ್ಲಾಗ್ ಕೆಲವು ಜನ ಕನ್ನಡ ಮಲ್ತಿದೆ ನಮ್ಮನ್ನ
ನವನ ಭಾಷೆ ಇಲ್ಚೆ ಪಡ ಶುದ್ಧ ಕನ್ನಡದಲ್ಲಿ ಬರ್ಪುಜಿ ನವನ ಅರ್ಧ ತುಳು ಅರ್ಧ ಇಲ್ಚೆ ಬರೋ ಮಿಕ್ಸ್ ನವನ ಭಾಷೆ ಗೊತ್ತಾಪು ಮೇರೆಗ್ಲ ಒಂದು ತುಳು ತಕ್ಲೆ ಅದಿಪ್ಪು ನಮ್ಮನ ಭಾಷೆ ಕೇಳಿದೆ ಗೊತ್ತಾಪು ಈ ಬ್ಯಾಂಗ್ಳೂರು ಕನ್ನಡ ಬೇತೆ ಅಂಚಿ ಬೇತೆ ಅಂಚಿಪುರ ಸುಮಾರು ಕನ್ನಡ ಬೇತೆ ಉಂಟು ಅಂಚಿನ ಎಗ್ಲ ಕುಡ್ಲದಕ್ಲ ಕನ್ನಡ ಬೇತೆ ಉಡುಪಿದಕ್ಲ ಕನ್ನಡ ಬೇತೆ ಅಂಚ ಹಾಂ ಹೆಂಗೆ ಮಾತ್ರ ಯಾನ ಕಡೆ ಬಂದು ಬಿಡಿ ಈಗ ತುಳು ಡೆವಲಪ್ ಮಾಡ್ತಾರೆ ಇಷ್ಟ ಸಕ್ಸಸ್ ತಿಕ್ಕೊಡ ಕೊಟ್ಕೊಳೋದು ಸೆಕೆಂಡ್ರಿ ಬಟ್ ಹೆಂಗೆ ಇನ್ನೊಂದು ಲ್ಯಾಂಗ್ವೇಜ್ ಮಲ್ಪಗ ಪಲ್ನ ಜಾಸ್ತಿ ಇರ್ತದೆ ಸೊ ಅಂಚೆ ಏನೊಂದು ಭಾಷೆ ಎಲ್ಲ ಭಾಷೆಡೆ ಅಲ್ಬೋ ಕಂಟಿನ್ಯೂ ಮಲ್ಪೆ ನಿಖಲ್ ಪನ್ನೆಗೆ ಥ್ಯಾಂಕ್ಸ್ ಇಲ್ಕು ಯಾನಜಿ ಎಡ್ಡೆ ಕೂಡ ಬಂದು ಪನ್ನೆ ಅದ ಸೊ ಐಕ್ ಥ್ಯಾಂಕ್ ಯು ಸೋ ಮಚ್ ಇದು ಬಂದು ಗೊತ್ತೇ ನಾವೆಲ್ಲ ಯಾವ್ದು ನಿಖಲ್ ಪನ್ನೆ ಬೋಗ್ಬಿಡು ಪನ್ಪೆ ಎಲ್ಲ ಬಂದೆ ಪುದಾರ ಮೆನ್ಷನ್ ಮಲ್ಪೊಡ್ಚು ಬಂತೀರಿ ಸೊ ಯಾನು ಪುದಾರ ಮೆನ್ಷನ್ ಮಲ್ಪುಜಿ ನನ್ನ ಫ್ರೆಂಡ್ಸ್ ಅದ ಆಯ್ಕೆ ಬೊಕ್ಕಡೆ ಆಗದಲ್ಲ ಇಲ್ಲಿ ನಾನು ಹಾಳ ಹೊಡೆದಲ್ಲ ಎಪ್ಪಲಾಕ್ಲು ಒಂದು ಮಲ್ದಿನಕ್ಲತ್ತು ಪ್ರತಿಯೊಂದು ವಿಷಯ ಸಪೋರ್ಟ್ ಆದಿತ್ತು ಸೊ ಅಂಚ ಗೈಸ್ ಅದೇ ತುಳು ತಕ್ಲೆ ಸಪೋರ್ಟ್ ಮಲ್ಪೇರೆ ಏರು ಪೂರಲ್ಲ ಸಪೋರ್ಟ್ ಮಲ್ಪೆ ಬ್ಲೋಗ್ ಮಲ್ಪಲ್ ಬಂದಾಗ ಓಲೆ ಈಸಿ ಆಯ್ತು ಗೈಸ್ ಎಡಿಟಿಂಗ್ ಬ್ಲೋಗ್ ಮಲ್ಪನ ಹಿಡ್ದು ಇತ್ತೆ ಒಂಜಿ ನಾವು ಒಂದು ಇಡೀ ದಿನದ ಬ್ಲೋಗನ್ನು ಒಂದು 10 ನಿಮಿಷದ ತೋಪವ ಪಂಡ ಏತು ಕಷ್ಟ ಉಂಟು ಪಂಡ ಇದು ಇಡೀ ದಿನ ಮಲ್ಪನ ಬೇಲೆ ಒಂದು 10 ನಿಮಿಷದ ಬ್ಲೋಗ್ ಗೈಸ್ ಅವೆಲ್ಲ ಕಂಪ್ಲೀಟ್ ಕೆಲವರು ತುಪ್ಪುಚೇರು ಜಸ್ಟ್ ಚೂರು ತುಪ್ಪೇರು ಸ್ಟಾಪ್ ಒಂದು 5 ನಿಮಿಷ ತೂವೇರು ಬೊಕ್ಕ ಗಿಡ್ತಾವ ಹೋಗು ಅವಿತೆಲ್ಲ ಮಾಡಲ್ಲ ಬೇತಕ್ಲ ಬ್ಲೋಗ್ತು ನಾನು ಅಂಚನೆ ಮಲ್ಪನತ್ತ ಸೊ ಅಂಚ ಯಾನ್ ಮಾತ್ರ ಕೆಲವರು ನಮ್ಮ ಮಕ್ಕಳ ವೀಡಿಯೋ ಅಲ್ಲಿ ಬಂದತ್ತೆ ಯಾನ್ ಮಾತ ವೀಡಿಯೋಸ್ ತೂಪೆ ಕನ್ನಡ ತುಳುತಕ್ಕಲ್ನ ಸುಮಾರು ಜನ ಡಾಲಿ ತುಳುತ್ತಾರೆ ಬೊಕ ರಂಜಿತಾ ಕೂಡ ತುಳುತ್ತಾರೆ ಬೊಕ ಅಶ್ವಿತಾ ಸುಮಾರು ಜನ ಒಳ್ಳೆಯರು ತುಳುತಕ್ಕಲ ಅಕ್ಕಲ್ನ ಪೂರ ಬ್ಲೋಗ್ ಏನು ತೂಪೆ ಸೊ ಕನ್ನಡ ತಕ್ಕಲ್ಲ ಸುಮಾರು ಜನ ಒಳ್ಳೆಯರು ಭೂಮಿಕಾ ಪ್ರಮೋದ್ನ ವೀಡಿಯೋ ತೂಪೆ ಬೊಕ ಮಧುಗೌಡನ ಬ್ಲೋಗ್ ತೂಪೆ ನಿಶಾ ನಿಖಿಲ್ ಸುಮಾರು ಜನ ಒಳ್ಳೆಯರು ಏನು ಸಬ್ಸ್ಕ್ರೈಬ್ ಸುಮಾರು ಜನ ಮಾಡ್ತದೆ ಐಟ್ ಎಂತೆಲ್ಲ ಲಾಸ್ ಹಾಕುಚ್ಚಿ ಸಬ್ಸ್ಕ್ರೈಬ್ ಮಾಡ್ತು ಸೊ ಅಂಚ ಮಾತೆ ನಾವು ಬ್ಲಾಗೆಲ್ಲ ತುಪ್ಪೆ ಓಕೆ ನಾನು ವೀಡಿಯೋ ತುಪ್ಪೆ ಸುಮಾರು ಜನ ತುಂಬ ಬಟ್ ಹಂಗೆ ಬುಧರ್ಪುರ ಹೆಂಗೆ ಸಡನ್ ಆತರಿಗೆ ಬರ್ಬೋದು ಸೊ ಅಂಚ ಯಾನು ಮಲ್ಪನ್ ತುಳುಟೆ ಹೆಂಗೆ ತುಳುಟೆ ಇಷ್ಟ ಏನಾನು ಇಷ್ಟ ಮಲ್ಪನಕ್ಲಿ ನಾನು ಓ ಭಾಷೆ ವೀಡಿಯೋ ಮಲ್ತಲ್ಲ ಇಷ್ಟ ಮಲ್ಪೇರಿ ಕನ್ನಡ ತುಳು ರಡ್ಡೆ ಮಲ್ಪೊಡಾತಿ ಇಂಗ್ಲೀಷ್ ಮಲ್ಪರಲ್ಲ ಅವಾಗ ಅಪ್ಪುಜಿ ಹಿಂದಿನ ಮಲ್ಪರಲ್ಲ ಅಪ್ಪುಜಿ ಬೇತೆ ಲ್ಯಾಂಗ್ವೇಜಲ್ಲಿ ಮಲ್ಪರ ಈಗ ಗೊತ್ತಿಜಿ ಆ ಭಾಷೆ ಹೆಂಗೆ ಗೊತ್ತಿಜಿ ಸೊ ಕನ್ನಡ ಅವರು ತುಳು ರಡ್ಡೇಟ್ ಮಲ್ಪೊಡಿತಾರೆ ಸೊ ಯಾನೆಲ್ಲ ಭಾಷೆಲೇ ಪತ್ತೊಂಡೆ ಇತ್ತು ತುಳು ಡೆವಲಪ್ ಮಲ್ತದಿಲ್ಲ ನಾನು ತುಳುಟೇ ಕಂಟಿನ್ಯೂ ಮಲ್ಪೆ ಗೈಸ್ ಬ್ಲಾಗನ್ನು ನಿಖಲ್ ಪೂರ ಸಪೋರ್ಟ್ ಮಲ್ಪರ್ ಬಂದಿಂದ ತುಳು ತಕ್ಲೆ ನಿಖಲ್ ಆಲ್ಮೋಸ್ಟ್ ಪೂರಲ್ಲ ಸಪೋರ್ಟ್ ಮಲ್ಪೇರಿ ನಿಂಗೆ ಅವನ ಲೋಗ್ ಇತ್ತೆ ರೀಚ್ ಆವಂದು ಅಂತ ಟೈಮ್ ರೀಚ್ ಆಗ್ಬೇಕ ಇಂಕು ಸಪೋರ್ಟ್ ತಿಕ್ಕು ಹಲವು ಇದ್ದ ಬ್ಲಾಗ್ ಇಡೀಗೆ ಕಂಟಿನ್ಯೂ ನಿಖಲ್ ಪೂರ ಸಪೋರ್ಟ್ ಮಲ್ಪರ್ ಬಂದಿದ್ದೆ ನನ್ನೆಲ್ಲ ವೀಡಿಯೋ ಮಲ್ತೊಂದು ಎಪ್ಪೆ ಮಾಡೋದು ಎಪ್ಪೆ ಓಕೆ ಗೈಸ್ ಪ್ಲೀಸ್ ಸಪೋರ್ಟ್ ಮೀ Hi guys. Total itu mana? Betul. Aman blog nalla inale. Atle, inga banna mereka. Inga banna kau yang kita. Apa dah aman dokka banna. Apa dah? Ida aku. Ande, aidu buka. Ida aku doi. Amak stand lo angana akkaninde akkitella stand ilenga ammannu total with banoti amma ilenga ammaga taikatti ilenga yaasnako amma onnu hi guys chalo ninde angana hi guys chal raha apaga lenga anda ha endu kekunilla na podekku pona adidu bukka Ayah gida korte undai kutum gatu kesana kutum siar na kutum tu nikah aku tu mau jadi jalan kutum aku dah ada kapu kodo channel master entala niklu sarullada ancha hi guys ಈ ಸೈಡ್ ಪೋಣ ಅದು ಬೊಕ್ಕ
ವಿದೇಶ ಹೋಗ್ಕೊಂಡು ಆಯ್ಕೆ ಲ್ಯಾಂಗ್ ಹೋಗು ಐದು ಬುಕ್ಕು ಲ್ಯಾಂಗ್ ಹಾಕಿಟ್ಟು ಬಿಡು ಐದು ಇದು ಬುಕ್ಕು ಇದು ಅಂಚು ಮುತ್ತ ಬಿಡಲ್ಲ ಅಂದೆ ಐದು ಬುಕ್ಕ ಚಲ್ಲೆ ಅಮ್ಮ ಪೋನಿ ನಿಕ್ಕಲು ಸಕ್ಕೈ ಮಂಪ್ಲೆ ಬಕ್ಕಂತದಲ್ಲನು ಲಾಸ್ಟ್ಗೆ ಕಾಮೆಂಟ್ ಹಾಕೋನು ನಿಂಗ ನಾನು ತತ್ತಮ್ಮ ಹಾಯ್ ಗೈಸ್ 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 ಅಮ್ಮನ್ನ ನಾನು ಪಡಕ್ಕೆ ಹೋಯ್ತಿ ಅಮ್ಮ ಕ್ಯಾಮರಾ ತಂದ ಏನದನ್ನು ओके गाइस बाबूशी मला व्लॉग तयार आता आमचा इथे एकले कोली फ्लिपकार्ट पार्सल बद्दल ಒಂದು ದಾದ ಪನ್ನೀರ್ಗೆ ತೋಪವೆ ಹೋಯ್ತು ಬಾಬುಶು ಟ್ಯಾನ್ ಟ್ಯಾನ್ ಒಂದು ಫಿಶ್ ಪೂರ ಕಾಯ್ಪುರ ತವ ಲೈಕ್ ಪೂರ ಫಿಕ್ಸ್ ಮಾಡ್ಕೊಡತ್ತೆ ఒకవేళ వాష్ మల్పర్లా ಒಂದು ಸ್ಪೂನ್ ఉండదు వాష్ మల్పరే ఒక షోపు దాదు ಎನ್ನ ಬ್ಲಾಗ್ ಇಷ್ಟ ಅಲ್ಲ ಕೇಳಿ ಫಸ್ಟ್ ನಿನಗೆ ಎನ್ನ ಬ್ಲಾಗ್ ಇಷ್ಟ ಸಾನ ಸಬ್ಸ್ಕ್ರೈಬ್ ಮಂಪುಲ ಇದ ವರ್ಷ ಬರ್ಪುನಂದ ಚಿಲ್ಲು ಕತ್ತಲೆ ಕತ್ತಲೆ ಆಂಡ್ అంటే ನಾಲ್ಕು ನಾತೆ ಕತ್ತಲೆ ದಾಡಿತ್ ಪಕ್ಕ ಓಕೆ ಗೈಸ್ ಗಂಟೆ ಆಜಾಂಡ್ ಎಲ್ಲ ಬ್ಲಾಗ್ ನಡಿಗೆ ಎಂತವೆ ಪ್ರಾಂಶಿ ಮಾಲ ಜೆತ್ತಿರ ಪಪ್ಪುಶು ಮಾಮಿನಿಲ್ಲ ಪೋಯೆ ಪಪ್ಪ ನೊಟ್ಟಿಗಿತ್ತು ಪಪ್ಪ ಬತ್ತಿತ್ತೀರ ಚಾರ್ ನೊಟ್ಟು ಪೋಯೆ 5 ಜನಕ್ಕೆ ಬ್ಲಾಗ್ ಮಲ್ಪರ ಆಪುಜ 5 ಜನಕ್ಕೆ ಗುರುಲ್ ಆಪುನಿಲ್ಲ ಅದು ಸೊ ಅನ್ಸ ಈ ಬ್ಲಾಗ್ ನಡಿಗೆ ಮಾತಾಡೋಣ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಆಗೋದು ಬೇಗ ಸಬ್ಸ್ಕ್ರೈಬ್ ಆದರೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತೆ ನೆಕ್ಸ್ಟ್ ಬ್ಲಾಗ್ ವೇಟ್ ಮಾಡ್ತೋಲಿಕ್ಕೆ ಪನ್ನೊಂದು ಈ ಬ್ಲಾಗ್ ನಡಿಗೆ ಉಂಟಾವೆ ಟಾಟಾ ಟೇಕ್ ಕೇರ್ ಬೈ